ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಂಚಲರ್ ಸೌಖ್ಯತೆ ಯಾನ್ ಸೌಖ್ಯ. ಇನ್ನೊಂಜಿ ಕುರ್ಚಿ ಮೀಂದ ರೆಸಿಪಿ ಮಂತೊಂದುಲ್ಲೆ. ಪೌಡರ್ ಯೂಸ್ ಮಲ್ತದೆ, ಇಲ್ಲಡು ಉಪ್ಪುನ ಮಸಾಲ ಪೂರ ಯೂಸ್ ಮಲ್ತದೆ ಮಂತೊಂದುಲ್ಲೆ. ಅಲ್ಲ ಕಡೆ ಒಂದಿಜ್ಜಿ ಪೌಡರ್ ಯೂಸ್ ಮಲ್ತದೆ ಮಂತೊಂದುಲ್ಲೆ. ನಿಕ್ಕುಲ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಪಕ್ಕ ಬ್ಯಾಚುಲರ್ ಪೂರ ಮಸ್ತ್ ಈಸಿ ಆಪುಂಡು ಈ ರೆಸಿಪಿ. ಅದಕ್ಕೋಸ್ಕರ ನಿಕ್ಲೆಗ್ಲ ತೂಪ ಒಂದುಲ್ಲೆ ಯಾನ್ಲ ಮಂತೊಂದುಲ್ಲೆ. ಓಕೆ ಗಾಯ್ಸ್, ನಮ್ಮ ಕಿಚನ್ ತಿಕ್ಕ ಎಂಚ ಮಲ್ಪುನ ತೂಪವೆ ನಿಕ್ಲೆಗ್ಲ. ಮೀನು ರೆಡಿ ಉಂಡು ತುಲೆ ಅರ್ಧ kg ಉಂಡು. ಒಂದಿನಿತ್ತೆ ಕ್ಲೀನ್ ಮಂತದ್ದು ನಿಕ್ಲೆಗ್ ಕನ್ಪೆ ಅರ್ಧ kg ಕುರ್ಚಿ ಸೌದಿಡ್ಲ ತಿಕ್ಕು ನಮ್ಮ ಕುರ್ಚಿ ಮೀನು ಮಸ್ತ್ ರುಚಿ ಆಪುಂಡು. ಅದಕ್ಕೋಸ್ಕರ ಕಂತ ಮಸ್ತ್ ಈಸಿ ಕ್ಲೀನ್ ಮಲ್ಪರೆ. ಕತ್ತೇರಿ ಪೂರ ಎತ್ತುಂಡ ರಪ್ಪ ಆಪುಂಡು ಕ್ಲೀನ್ ಮಲ್ಪರೆ. ನಿಕ್ಲ ಕತ್ತೇರಿ ಯೂಸ್ ಮಂತ್ ಕ್ಲೀನ್ ಮಲ್ಪಲೆ ಬೇಗ ಆಪುಂಡು. ಬಕೊಂಜಿ ಬಾಣಲೆ ದೀಲೆ ಐಕ್ 2 ಟೇಬಲ್ ಸ್ಪೂನ್ ಆತು ಕೋಕೋನಟ್ ಆಯಿಲ್ ಪಾಡ್ಲೆ. ಓವ್ ಆಯಿಲ್ ಯೂಸ್ ಮನ್ಪುಲಿ, ಯಾನ್ ಕೋಕೋನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲೆ. ಅವ ಐಕ ದಾಸೆಮಿ ಪಾಡ್ಲೆ 1 ಟೇಬಲ್ ಸ್ಪೂನ್ ಆತು ದಾಸೆಮಿ. ಎಣ್ಣೆ ಬೆಚ್ಚಾದ ಬಕ್ಕ ಪಾಡ್ಲೆ ಎರ್ದುಂ ಪಾಡೊಚ್ಚಿ. ಎಣ್ಣೆಡು ದಾಸೆಮಿ ಪಟ ಪಟ ಅಂದು ಪುಡಾವೋಡು. ಅವಾದ ಬಕ್ಕ ಬೇಸೊಪ್ಪು ಆ್ಯಡ್ ಮನ್ಪುಲೆ. ಅವು ಎಣ್ಣೆಡು ಫ್ರೈ ಆದ ಬಕ್ಕ ಐಕ್ ಮೀನು ಕಜಿಪುಗು ಬೋಡಿತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಆ್ಯಡ್ ಮನ್ಪುಲೆ. ಬೆಳ್ಳುಳ್ಳಿ ಒಂಜಿ 5 ಆಜ್ ಬೆಳ್ಳುಳ್ಳಿ, ಬಕ್ಕ 1 ಇಂಚಿದಾತು ಶುಂಠಿ, ಈರುಳ್ಳಿ, ಮೆಣಸು, ಬಕ್ಕ ಚೂರು ಕೊತ್ತಂಬರಿ ಫೈನಲ್ಗೆ ಒಂದು ಪೂರ ಪಾರ್ದು ಎಡ್ಡೆ ಫ್ರೈ ಆವಡು. ಪಂಡ ಬೇಯೋಡು ಎಡ್ಡೆ ಆಯಿಲ್ದೊಟ್ಟಿಗೆ ಪೂರ ಮಿಕ್ಸ್ ಮಂತೊಂದುಲ್ಲೆ ತುಲೆ. ನಿಕ್ಕುಲ ಇಂಚನೆ ಮಿಕ್ಸ್ ಮನ್ಪುಲೆ ಚೂರು ಫ್ರೈ ಮನ್ಪುಲೆ. ಫಸ್ಟು ಬೆಳ್ಳುಳ್ಳಿ ಬಕ್ಕ ಶುಂಠಿ ಪಾರ್ದು ಫ್ರೈ ಮನ್ಪುಲೆ. ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ಲೆ. ಅವು ಪೂರ ಬೇಗ ಬೇಯೋಡೋಸ್ಕರ ನಮ್ಮ ಉಪ್ಪು ಪಾಡೋಡು ರಪ್ಪ ಬೇಯ್ಪುಂಡು. ನೀರುಳ್ಳಿ 1 ಟೇಬಲ್ ಸ್ಪೂನ್ ಅದು ಉಪ್ಪು ಪಾಡಲೆ. ಬಕ್ಕ ರುಚಿಗೆ ತೂದು ಪಾಡಲೆ. ಜಾಸ್ತಿ ಪಾಡ್ರೆ ಪೋಚಿ ಕಜಿಪುದ ಮಿತ್ತೆ ಡಿಪೆಂಡ್ ಉಪ್ಪುನು. ಅದಕ್ಕೋಸ್ಕರ ತೂದು ಪಾಡಲೆ. ಇದನ್ನ ಉಪ್ಪು ಕಸಾವು ಕಜಿಪು ತಿನ್ರೆ ಅವನ್. ಅರ್ಧ ಟೇಬಲ್ ಸ್ಪೂನ್ ಆತು ಹಲ್ದಿ ಪಾಡೊಂದುಲ್ಲೆ. ಅರ್ಧ ಪಾಡಲೆ, ಜಾಸ್ತಿ ಪಾಡೊಚ್ಚಿ ಚೂರು ಕಜಿಪತ್ತೆ. ಅದಕ್ಕೋಸ್ಕರ ಅರ್ಧ ಟೇಬಲ್ ಸ್ಪೂನ್ ಆತು. ಬಕ್ಕ 2 ಟೇಬಲ್ ಸ್ಪೂನ್ ಆತು ಚಿಲ್ಲಿ ಪೌಡರ್. 2 ಟೇಬಲ್ ಸ್ಪೂನ್ ಆತು ಚಿಲ್ಲಿ ಪಾಡಲೆ. ನಿಕ್ಲೆ ಬಕ್ಕ ಎತ್ತು ಖಾರ ಬೋಡು ಐತ ಅನುಗುಣ ಅದು ಪಾಡಲೆ. ಮಸ್ತ್ ಪಾಡ್ರೆ ಪೋಚಿ. ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಕೊತ್ತಂಬರಿ ಪೊಡಿ, ಧನಿಯಾ ಪೌಡರ್ ಪನ್ಪೇರು ಅವು. ಬಕ್ಕ ಒಂದೊಂದು ಎಡ್ಡೆ ಫ್ರೈ ಮನ್ಪುಡು ನೆತ್ತೊಟ್ಟಿಗೆ ತುಲೆ. ಮಸಾಲ ಎಡ್ಡೆ ಫ್ರೈ ಆವಡು. ಮಸಾಲದ ಸ್ಮೆಲ್ ಬರ ಬಲ್ಲಿ, ಅದಕ್ಕೋಸ್ಕರ ಮಸಾಲ ಎಡ್ಡೆ ಫ್ರೈ ಆವಡು. ಫ್ರೈ ಆದ ಬಕ್ಕ ನಿಕ್ಲಿಗೆ ಎತ್ತು ಕಜಿಪದ ಕ್ವಾಂಟಿಟಿ ಪೋಡು ಆತು ನೀರು ಆ್ಯಡ್ ಮನ್ಪುಲೆ. ನೀರು ಆ್ಯಡ್ ಮಂತ ಆದ ಬಕ್ಕ ಮೀನ್ದ ಕಜಿಪುಗು ಮೈನ್ ಬೋಡಿಪುನು ಪುಳಿ. ಪುಳಿಯ ಕಡೆ ನಮ್ಮ ನೀರು ಹಿಡ್ದಿದ್ದಿತ್ತ ಬುದುಲರೆ ಪುಳಿನ ಪಾಡೋಡು. ಪುಳಿತ ನೀರನ್ನು ಪಾಡೋಡು. ಪುಳಿ ಫುಲ್ ಪಾಡೋ ಚೈಟ್ ಬಿತ್ತುಪ್ಪುನು. ಅದಕ್ಕೋಸ್ಕರ ಪುಳಿತ ನೀರು ಪಾಡೋದಿಲ್ಲ. ಅವು ಪೂರ ಪಾರ್ದು ರಸ ಕೊದ್ದಿಯೋಡು ಎಡ್ಡೆ ಗ್ರೇವಿ ಎಡ್ಡೆ ಕೊದ್ದಿದಾದ ಬಕ್ಕ ನಮ್ಮ ಮೀನು ಕ್ಲೀನ್ ಮಂದಿತತೆ ಐನ್ ಆ್ಯಡ್ ಮಲ್ಪೋಡು. ತುಲೆ ಕ್ಲೀನ್ ಮಲ್ದೀತೆ ಮೀನು ಆಲ್ರೆಡಿ ಪೀಸ್ ಮಂದಜಿ. ಪಂಡ ಮೀನು ಎಲ್ಲಿಯತ್ತೆ ಕುರ್ಚಿ ರಡ್ಡು ಮೀನು ಮಲ್ಲ ಎತ್ತಂಡು. ಅದಕ್ಕೋಸ್ಕರ ರಡ್ಡು ಮೀನು ಪೀಸ್ ಮಲ್ದೆ. ಬಕ್ಕ ಓಲ ಪೀಸ್ ಮಂದಜಿ ತುಲೆ ಕುರ್ಚಿನ ಆ್ಯಡ್ ಮಂತೊಂದುಲ್ಲೆ. ಆ್ಯಡ್ ಮಂತ ಆಯ್ಕೆ ನಮ್ಮ ಕೈಲ್ ಪಾಡ್ರೆ ಬಲ್ಲಿ ಪಂಡ ಮೀನು ಪೊಡಿ ಹಾಪುಂಡು ಮಸ್ತ್ ಎಲ್ಲೆ ಮೀನು ಆಯ್ತು. ಅದಕ್ಕೋಸ್ಕರ ಕೈಲ್ ಪಾಡ್ರೆ ಬಲ್ಲಿ ಮೀನು ಪೂರ ಪಾಡ್ಯ ತುಲೆ. ಮೀನು ಪೂರ ಪಾರ್ದು 5 ನಿಮಿಷ ನಮ್ಮ ಕುರ್ಚಿ ಪೂರ ಬೇಯ್ಪುಂಡು. ಐಕೆ ಐತ ಡಕ್ಕನ್ ಕ್ಲೋಸ್ ಮಂತೊಂದುಲ್ಲೆ. ಮೀನು ಬೇಗ ಬೇಯ್ಪುಂಡು. ಲೋ ಫ್ಲೇಮ್ ಹಿಡ್ದಿತ್ತೆ ತುಲೆ. ಆಲ್ರೆಡಿ ಮೀನು ಬೇಯ್ತಂಡು. ಪಂಡ ಇಲ್ಲೇ ಮೀನು ರಪ್ಪ ಬೇಯ್ಪುಂಡು. ಮೀನು ಬೇಯ್ಯರ ಜಾಸ್ತಿ ಪೊರ್ತುಲ ಬುರ್ಚಿ. ಅದಕ್ಕೋಸ್ಕರ ಕಜಿಪ್ ರೆಡಿ ಆಂಡ ಆಲ್ಮೋಸ್ಟ್ ತುಲೆ. ಮಸ್ತ್ ಟೇಸ್ಟ್ ಆಪುಂಡು. ಬಕ್ಕ ಬ್ಯಾಚುಲರ್ ಪೂರ ಮಸ್ತ್ ಈಸಿ. ಜಾಸ್ತಿ ಅಲ್ಲ ಇಂಗ್ರೀಡಿಯೆಂಟ್ಸ್ ಬುಡ್ಚಿ ಪೌಡರ್ ಪಾಡ್ದು ಕಜಿ ಮಲ್ತೀನಿ. ನಿಕ್ಕುಲ ತೂಲೆ ಇಂಚನೆ ಮನ್ಪುಲೆ ನಮ್ಮ ಬ್ಯಾಚುಲರ್ ಪೂರ ರೂಮ್ ಸೊಪ್ಪು ಅತೆ ಗಲ್ಫು ಪೂರ ಪೋಪ ಅಕ್ಕಲ್ ಪೂರ ಇಂಚನೆ ಮನ್ಪುಲೆ ಮಸ್ತ್ ಈಸಿ ಆಪು ಕಜಿಪು. ಅದಕ್ಕೋಸ್ಕರ ನಿಕ್ಲೆಗೆಲ್ಲ ಬಂದು ಕೊರ್ಪೆ ಬಕ್ಕ ವೀಡಿಯೋ ತೋದು ಸಪೋರ್ಟ್ ಮನ್ಪುಲೆ ಮಸ್ತ್. ನಿಕ್ಕುಲೆ ಮಂತನ ಕಜಿಪ್ ಮಸ್ತ್ ಟೇಸ್ಟ್ ಆಪು. ವಾರ ಕಜಿಪ್ ಮನ್ಪುಲೆ ನಿಕ್ಕಲ. ಓಕೆ ಫೈನಲ್ ಅದು ನಮ್ಮ ಕೊತ್ತಂಬರಿ ಗಾರ್ನಿಷ್ ಮಂತಂದಿಲ್ಲ. ಎಂಕಲ್ ಪೂರ ಕಜಿಪುಗಳ ಕೊತ್ತಂಬರಿ ಪಾಡುವ ಮಸ್ತ್ ಟೇಸ್ಟ್ ಆಪುಂಡು. ಅದಕ್ಕೋಸ್ಕರ ಕೆಲವರು ಮೀನಿಂದ ಕಜಿಪು ಪಾಡುಜೇರು ತುಲೆ ಎಂಕಲ್ ಪಾಡೊಂದಿಲ್ಲ. ನೆಕ್ಲೆ ಇಷ್ಟ ಅವು ಪೂರ ತುಲೆ. ಆಲ್ರೆಡಿ ಮೀನಿಂದ ಕಜಿಪಾದು ಒಂಡ್ರೆ ರೆಡಿ ಆತ ತುಲೆ. ಎಂಚ ಮೀನು ಬೇಯ್ದನ್ ತುಲೆ. ಕಜಿಪುಲ ಎಡ್ಡೆ ತಿಕ್ಕದು ಗ್ರೇವಿ ಬೇಯ್ದನ್. ನಿಕ್ಕುಲ ಟ್ರೈ ಮನ್ಪ್ಲೆ ಗೈಸ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. Please like and subscribe support.